ಇರು ಪಪ್ಪನ ಕಂಪೆಂಡ್ ಪುನಗ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಮಲ್ತೊಂತಾರ ಟೈಯ ಟುಯ್ಯ ಬಟ್ ಅಂದ್ ಮ್ಯೂಸಿಕ್ ಪಾಡ್ದು ಬೊಕ್ಕ ಸ್ಟೇಜಿಗೆ ಹೋದು ಬೊಕ್ಕ ಅಂಚ ಏರ್ವಣ್ಯರಿಗೂ ಯಾನ್ ಕೇಂದೆ ಅವಡ್ತವೆ ಪಪ್ಪ ಒಂಜಿ 25 ವರ್ಷ ಮುಟ್ಟ ಪಪ್ಪ ನಡ್ಪುಡಾಯರು ಆಕಲೆ ಬನ್ನೊಂದಿತ್ತೇರತ್ತ ಬೊಡ್ಚಿ ಬೊಡ್ಚಿ ಬಣ್ಣದ ಬದುಕದ ಕಷ್ಟ ಸ್ವಲ್ಪ ಎಂಕಲೆಗೆ ಇಪ್ಪಾಡು ನಿಕ್ಲೆಗೆ ಬೊಡ್ಚಿ ಯಾವನಿ ದಾದ ಕಷ್ಟ ಪಪ್ಪ ನೀರು ನಡ್ಪಡಾದ್ರೆ ಎಂಕಲೆಗೆ ನಡ್ಪಡಾರ ಆಪುಜಾನ್ 25 ವರ್ಷನಾಗಾರ ಕುಲ್ಲಿಯರು ತಕ್ಕೀರು ಜನ್ರೇಷನ್ ಚೇಂಜ್ ಆಗೋದು ಅಪ್ಪಗೆ ಎಂಕಲ್ಲ ಕೀಪ್ಯಾಡ್ ಫೋನ್ ಇತ್ತು ಆ ಟೈಮ್ ಸಾಧಾರಣ ಯಾನ್ ಎಂಟ್ರಿ ಆಪ್ನ ಟೈಮ್ ಪಪ್ಪನ ಎಂಟ್ರಿ ಜಮಾನ ಫೋನೇ ಇಜ್ಜಾಡು ಒಂದು ಫೋನು ಯಾನ್ ಎಂಟ್ರಿ ಆಣಾಗ ಒಂದು ಎಲ್ಲಿ ಒಂದು ಕೀಪ್ಯಾಡ್ ಫೋನ್ ಬರ್ತದೆ ರಿಲಯನ್ಸ್ ಫೋನ್ ಆ ರಿಲಯನ್ಸ್ ಡೇ ಅಂದೆತ್ತದ ಮಾತ್ರೆಗೆಲ್ಲ ಪೂರ ಟಿ ವಿ ತೋಜವಣದೆ ಟಿ ವಿದ ಫೋನ್ ಅವಳದಕ್ಕೆ ಐಫೋನ್ ಪೂರ ಬರ್ತದೆ 25 ವರ್ಷನಾಗ ಪಪ್ಪ ಕುಲ್ಲಿಯರು ಬುಕ್ಕ ಏನು ಸುರುಮಂತೆ ಆ ವೈಭವ ಬರ್ತಿಜಿ ಕಲಾವಿದರೆಲ್ಲ ಕೈಕೋರಿಯರು ಪರದೆ ವಿಪಣ ಎಲ್ಲ ಪೂರ ಬಿಸಿ ಮ್ಯೂಸಿಕ್ದಾಗೆಲ್ಲ ಕೈಕೋರಿ ಅಷ್ಟಿಗೆ ಏನೇ ಮ್ಯೂಸಿಕ್ ಬರ್ಸವಳು ಅಪ್ಪಗೆ ಪಪ್ಪ ಇಂಚ ಬೆಡ್ ರೆಸ್ಟೆಡ್ ಉಳ್ಳೇರು ಏನು ಒಂಜಿ ಕೆಲವೊಂಜಿ ಕತೆಕ್ಕಲು ಆತನ ಉಂಟು ನಮ್ಮ ಜೀವನದೊಂದು ಆತನವಿ ಏನಂಚ ಮ್ಯೂಸಿಕ್ ಬರ್ಸೋದು ಪೋಪುಣು ವಿಲನ್ ಸ್ಟೇಜ್ ವಿಲನ್ಲ ಯಾನಿ ಲೈಟ್ ಆನ್ ಮಾಡ್ಪಳೆ ಯಾನಿ ಒಳ್ಳೆ ಬತ್ತ ಪರದೆ ವಿಪಣೆಲ್ಲ ಯಾನಿ ಅಂಚ ಯಾನ್ ಒಂಜಿ ಸೀನ್ಗೆ ಬೋಯರುಂಡು ಅವು ಎಂಕಲ್ ಒಂಜಿ ಪೂರ ಆರ್ಗನ್ ಎಂಕಲ್ ಒಂಜಿ ಪಪ್ಪನ ಒಂಜಿ ಮಲ್ಲ ಒಂಜಿ 35,000 ಆರ್ಗನ್ ಇತ್ತು ಅವೇನು ಅಡವುದೀತು 1,500 ರೂಪಾಯಿ ಎಲ್ಲಿ ಟೈಮ್ ಟು ಆರ್ನಕ್ಕೆ ಆರ್ಗನ್ ಗತ್ತೊಂದು ಸೆಕೆಂಡ್ ಹ್ಯಾಂಡಿಗೆ ಪಂಡ ಆರ್ಗನ್ ಇಜ್ಜಿಂದ ನಡಪೊಡತ್ತ ಆರ್ಗನ್ ಅಡವುದಿಂದನೇ ಕಾಸು ತಿಕ್ಕೊಂಡು ನೆಕ್ಸ್ಟ್ ಕ್ಯಾಂಪ್ ನಡ್ಪಡೋದ ಕಾಸಿಜ್ಜಿ ಮಲ್ಲ ಆರ್ಗನ್ ಅಡವುದಿದ್ದು ಒಂಜಿ ಎಲ್ಲಿ ಆರ್ಗನ್ ಕಾಣಿದ್ದೀನಿ ಅವೇನೆಂಕಲ್ ಕಾಂಡ ಲೆಕ್ಕ ನಿಂಚೆ 20 ಪ್ರಾಕ್ಟೀಸ್ ಮಂತದ್ದು ಒಂಜಿ ಬೀಟ್ಸ್ ಪಾಡು ಬೀಟ್ಸ್ ಅಡಿ ಎಂಗಲ್ ಪದ ಬಂತೆ ಒಂದು ಬರ್ಪುಜಿ ಸೀಕ್ವೆನ್ಸ್ ಬರ್ಪುಜಿ ಐತೆ ಮಿತ್ತೆ ದೇವಾ ಶ್ರೀ ನಂದಿಕೇಶ್ವರ ಪದ ಅನ್ಪುಂಡು ಪಾರ್ಸವಳು ಉಲ್ಲೇ ಬೊಪ್ಪುಂಡು ಲೈಟಿಂಗ್ ಬೊಪ್ಪುಂಡು ಸ್ಟೇಜ್ ಇಟ್ಕೊಂಡ ವೀಲರ್ ಅಂಚೆ ಒಂಜಿ ದಿನ ಏನು ಅಕ್ಕಡ ಬಂಡೆ ಏನು ಪೋದ್ ಬರ್ಪುನ ಮುಟ್ಟ ಮ್ಯೂಸಿಕ್ ಕುಲ್ಲೋಂಡು ಬೊಚ್ಚಿ ಈ ಕುಲ್ಲೋಂಡು ಪನ್ಪೆ ಅಂದ ಎನ್ನ ಎಂಟ್ರೆನ್ಸ್ಗೆ ಒಂದು ವಿಲನ್ ಮೂಜಿ ಬಟ್ಟುಂಡು ಎನ್ನ ಎಂಟ್ರೆನ್ಸ್ಗೆ ಒಂದು ಎನ್ನ ಫೀಡ್ ಮಂತಿತ್ತೆ ಇನ್ನೇನು ಒತ್ತೊಡಿ ಬುಕ್ಕ ನಡುಟ್ಟು ಓ ಬರ್ಪಡ ಮ್ಯೂಸಿಕ್ ಉಂಡು ಅವು ಒಂದು ಒತ್ತೋಡು ಬುಕ್ಕ ಏನಿಂಚ ಪಿಸ್ತೂಲ್ ಶೂಟ್ ಮಲ್ಪೆ ಅಪ್ಪಗ ಒಂದು ಒತ್ತೋಡಿ ಮೂಜನ ಶೂಟ್ ಮಲ್ಪುಂಡು ಒಂದು ಆಯನ ಕೇಳಿನ ಕತೆಗಳು ಒಂದು ನಮ್ಮಟ್ಟು ನಡತದ ಕತೆ ಯಾನ್ ಎಂಟ್ರೆನ್ಸ್ ಪಂಡ ಯಾನ್ ಮ್ಯೂಸಿಕ್ ಸರ್ ಅಂತದ್ದು ಲೈಟ್ ಆಫ್ ಮಾಡೋದು ಬತ್ತೆ ಸ್ಟೇಜಿಗೆ ಅಕ್ಕ ರಪ್ಪ ರೆಡ್ ಲೈಟ್ ಮಾಡೋಡು ಒಂದು ವಿಲನ್ ಮ್ಯೂಸಿಕ್ ಪಾಡಿಯಲ್ಲ ಇಂಚ ತಿರುಗಿ ಡೈಲಾಗ್ ಪಾಡ್ದು ಅಲ್ಲಿಗೆ ಸಿಗ್ನಲ್ ಬಂತಿಪ್ಪೆ ಇಂಚ ಅನ್ನಗ ಪಿಸ್ತೂಲ್ ತವಲ್ಪುಡು ಸಿಗರೇಟ್ ಪೊತ್ತಾಯ ಇಂಚ ಬಂಡೆ ಓ ಕಿರಿಕೆ ಬುಕ್ಕ ಡೈಲಾಗ್ ಬಂಡೆ ನಮ್ಮ ದೇಶವನ್ನು ಹಾಳು ಮಾಡುವ ನಿಮ್ಮಂಥ ಖತರ್ನಾಕ್ ವ್ಯಕ್ತಿಗಳು ಬದುಕಲೇಬಾರ್ದು ಇಂಚದೆತ್ತೆ ಅಲ್ಲಿ ಒತ್ತಿ ಅಲ್ಲ ಬತ್ತು ಜವು ಪಿರ ಇಂಚವಂತೆ ಇಂಚ ಬಂಡೆ ಅಳ್ಳೆ ಆದರೂ ನಿಮ್ಮಂಥ ನಾಲಾಯಕ ನನ್ನ ಮಕ್ಕಳು ದೇಶಕ್ಕೆ ವಿರೋಧಿಗಳು ಬದುಕಲೇಬಾರ್ದು ಇಂಚದಿರ್ತೆ ಪಿರಲ್ಲ ಒತ್ತೊಂದಲ್ಲ ಅಷ್ಟಕ್ಕಾತನು ಬಟನ್ ಟೈಮ್ ಬಂದಾಗ ನಿಮ್ಮನ್ನು ನೋಡ್ಕೊಳ್ತೀನಿ ಚದಿಯೇ ಒತ್ತಿ ಅಲ್ಲ ಟಡಾ ಎಂಚಿನ ತಪ್ಪ ಅವನು ಇಂಚವಂತೆ ಸೀದಾ ಇಂಚದ ಎಂಡಿ ಇಡಗೆ ಬರೋಡು ಚಂದ ಜನಕಲ್ಲಿ ತೆಲಿಪಿಯರ ಹಾಕುವರ ಇಂಚಿನ ಮಲ್ಪೇರು ಗೊತ್ತು ಇನ್ನೊಂದ್ಸಲ ನೋಡ್ಕೊಳ್ತೇನೆ ಪಣ್ಣತೆ ಇಂಚದೇರ ಬಣ್ಣಗಾರನೆ ಶೂಟ್ ಆಡವು ರಪಕ್ಕ ಇಂಚದೇರ್ಗೆ ಕರ್ಮ ಅಂದ ನೆರಿ ಅಕ್ಕ ಅಲ್ಲಿ ಹುಲಾಯ್ ಕುಂದಿತ್ತು ಲಕ್ಕದ ಸೀದಾ ಪೊಪ್ಪೆ ಮ್ಯೂಸಿಕ್ ಎಲ್ಲ ಬರ್ಸೌಜಿ ದಾಲ ಬಾತ ಹೆರಿಗೆ ನೆರ್ಪುಣ ಬರ್ಸಲ್ಲ ಜನ ಉಲ್ಲೇರು ಅಪ್ಪಾಗ 300 ಜನ ಬಂಡ 10 ರೂಪಾಯಿ ಟಿಕೆಟ್ 3,000 ಕಲೆಕ್ಷನ್ ಇತ್ತದ ಒಂಜಿ 30,000 ಅನ್ಪನೋದು 10 ರೂಪಾಯಿದ 300 ಜನ ಒಯ್ದೇವು ಆ ಜನ ನನ್ನ ಬೆಚ್ಚಾದ ಬಲ್ಲ ಲಕ್ಕದ ನಾಟಕ ಬಂದಂಡ ಎಲ್ಲಿಗೆ ಖರ್ಚಿಗೆ ಹೊಡತ್ತ ನಂದು ಪಪ್ಪಾಜಿ ಇದ್ದೀರಿ ಪೀರವಳು ಪಪ್ಪ ಪ್ಯಾರ್ಲೆಸ್ಗೆ ಹೋಗ್ತೀರು ಆರ್ನ ಬೇಡದೆ ಅಂಡೆ ಆಪುಜಿ ನಿಕ್ಲೆಗೆ ಬೊಡ್ಚಿ ಬಂದು ಮಲ್ಪಲೆ ಆಪುಜಿ ನಿಕ್ಲೆಗೆ Pure Masti with Manju Rai.